Guys, and welcome back to our YouTube channel. So ಇನಿ ಏನೊಂಜಿ ವ್ಲಾಗ್ ಮಲ್ತೊಂದುಲ್ಲ, ಅದಾದ ವ್ಲಾಗ್ ಅಂತ ನಿಕ್ಲೆಗ್ ಪನ್ಪಾನ್ ದಾದ ಪಂಡ, ಇನಿ ಎಂಕುಲು ಮಾತೆಲ್ಲ ಫ್ಯಾಮಿಲಿ ಮಾತ ಸೇರ್ದು, ಫ್ಯಾಮಿಲಿ ಮೀನ್ ಕಸಿನ್ಸ್ ಮಾತ ಸೇರ್ದು ಬೀಚಿಗೆ ಪೋವೊಂದುಲ್ಲ. ಸೊ ಬೀಚಿಗೆ ಪೋವೊಂದುಲ್ಲ. ಇತ್ತೆ ಮುಲ್ತುರ್ದು ಯಾನ್ಲೆನ್ ಅಕ್ಕಲ ರಡ್ಡೇ ಜನ. ಅಕ್ಕಲ್ ಮಾತ ಅಲ್ಪರ್ದು ಪಿಕಪ್ ಆಪೇರು. ಸೊ ಅಕ್ಲ ಅಲ್ಪರ್ದು ಪಿಕಪ್ ಅನ್ನಕ್ಕೆ ಎಂಕಲ್ ಮುಲ್ತುರ್ದು ಪೋಪುನಿ. ಸೊ ಅಂಚ ಇತ್ತೆ ಯಾನ್ ಅಕ್ಕನಿಲ್ಲಕ್ ಪೋವೊಂದುಲ್ಲೆ. ಅಲ್ಪ ಆರುಲ್ಲೇರು, ಅರೆನ್ ಲೆತ್ತೊಂದು ನಮ್ಮ ಪೋಯಿ. ಗೊತ್ತುಜ್ಜಿ, ಅಕ್ಲೆಲ್ಲ ತಂದು ಪೋಯರ ಬರ್ತಾರ ಅತ್ತೆ ನಮ್ಮನೆ ಅಡೆ ಪೋಡ ಅಂದ್ ಗೊತ್ತುಜ್ಜಿ. ಸೊ ಇತ್ತ ಅಕ್ಕನಿಲ್ಲೆಡೆ ಫಸ್ಟ್ ಬತ್ತೆ. ಮುಲ್ ತೂಕ ಬೇರೆದಾದ ಮತ್ತೊಂದುಲ್ಲೇರಿ. ಮೇರೆ ಮೇರೆ ಲಿಪ್ಸ್ಟಿಕ್ ಪಾಡೊಂದುಲ್ಲೇರಿ. ಯಾನು ಬತ್ತೆ ಪಂಡದು ಲಿಪ್ಸ್ಟಿಕ್ ತೂಲ ಇದೆಯರಿ. ನಮ್ಮ ಇಟ್ಟು ಪೋಪುನಿತ್ತ. ಗಾಡಿ ಜೈತೆ, ಗಾಡಿ ಉಂಡ. ಗಾಡಿ ಉಂಡು ಸೋಯ್ತಕ್ಕನ. ನಾಟಕ ಮುಟ್ಟ ಮಾತದ. ಹ್ಮ್. ಪಣ್ಣನ ಫೋನ್ ಅಂತಾನ. ಇಜ್ಜಿಗೆ ಗರಡ ಎಂಗ್ಲಿತ್ತು ಸವಿತಕ್ಕನ ಗಾಡಿ ಪತ್ತೊಂದು ಪೋಡುಂದುಲ್ಲ. ಅದಾಯ್ ಪಂಡ ಸವಿತಕ್ಕ ಇಜ್ಜೆರ್. ಸವಿತಕ್ಕ ನಮ್ಮನ್ನು ಬುಡ್ದು ಫಿಲ್ಮಿಗೆ ಪೋತೀರ್. ಅಂಚ ಸವಿತಕ್ಕನ ಗಾಡಿ ಕೊನೊ ಇಂದ್ ನಾಟಕಲ್ ಮಟ್ಟ ಮಾಡ್ತಾ ಇದು ಜಾಸ್ತಿ ಕೊನೆರ ನಮ್ಮ ಕಾಪುಜಿ. ಸೊ ಇತ್ತೆ ಪೋಪುನಿ. ಅಕ್ಕಡ ಸತ್ಯ ಪನೀರ ಬಲ್ಲೆ ನಮ್ಮಡೆ ಬೋರ್ಚ. ಎಕ್ಕಡ ಒಂಜಿ ಏತ್ ಗಂಟೆ ಗೊತ್ತುಂಡಿ, ಮೂಜರೆಗ್ ಸುರು ಮಂದಿ ಅಸೈಗೊಳ್ಳಿಡುಲ್ಲೆ, ಅಸೈಗೊಳ್ಳಿಡುಲ್ಲೆ, ಅಸೈಗೊಳ್ಳಿಡ್ದು ಚೂರ್ಲ ಇಂಚಿ ಬರಂದಿಜ್ಜೆ ನಕ್ಲು ನಾನಲ್ಲ ಅವಲೆ ಉಲ್ಲೇರಿಗೆ. ಅಂಚ ಪೊಯ್ ದಾದ ತೂಕ ಅಡೆ ಪೊಯ್ ಬೊಕ್ಕ ಪನ್ಪ್ಯಾನ್ ದಾದ ಮತ್ತೊಂದು ಏನ ಕುಜಲ್ ಮಾತ ಟ್ರಸ್ ಆತ. ಹ್ಮ್, ನಮ್ಮ ಅಕ್ಕ ನಾಟಕಲೆ ಎತ್ನ ಪೋನೆ ಹೋಯಾ, ನಾಟಕಲೆ ಬಂದ. ನಮ್ಮನ್ನು ಬಿಡ್ತು. ನಮ್ಮನ್ನು ಬಿಡ್ತು ಪೋಂಡ. ಹ್ಮ್, ಯಾನೊಂಜಿ ವ್ಲಾಗ್ ಪಾಡ್ರೆ ಮಧ್ಯಾಹ್ನ ದೀತೆ ನನ್ನಲ್ಲ ವ್ಲಾಗ್ ಅವನ್ ಬರೊಂದಿಜ್ಜಿ, ಯೂಟ್ಯೂಬ್ಗೆ ಬರೊಂದಿಜ್ಜಿ. ಏಪ ಬರ್ಪುಂಡ ಎಂಕ್ ಗೊತ್ತಿಜ್ಜಿ. ಸೊ ವಿಡಿಯೋ ತೂಲೆ. ಮ್ಯಾರೇಜ್ ವಿಡಿಯೋ ಪಾಡ್ದೆ, ಮೆಹಂದಿ ವಿಡಿಯೋ ಪಾಡ್ದೆ, ಅಂಚ ನನೊಂಜಿ ವಿಡಿಯೋ ಉಂಡು, ಅವುಲ ಪಾಡ್ದೆ. ನಿಕುಲು ತೂವೊಡು, ವಿಡಿಯೋ ಮಾತ ತೂವೊಡು. ಎನ್ನ ವೀಡಿಯೋಸ್ ಮಾತ ನಿಕುಲು ತೂವೊಡು. ವೀಡಿಯೋಸ್ ಮಾತ ಲೈಕ್ ಮನ್ಪೊಡು, ಶೇರ್ ಮನ್ಪೊಡು, ಸಬ್ಸ್ಕ್ರೈಬ್ ಮನ್ಪೊಡು. ಓಕೆ, ಎನ್ನ ವೀಡಿಯೋಸ್ ಮಾತ ನಿಕುಲು ಫುಲ್ ತೂವೊಡು, ಫುಲ್ ಸ್ಕಿಪ್ ಮನ್ಪಂದೆ ಫುಲ್ ತೂವೊಡು. ವಿಡಿಯೋ ಇಷ್ಟ ಆಂಡ ವಿಡಿಯೋಗೆ ಲೈಕ್ ಮನ್ಪೊಡು. ಅಂಚೆನೆ ನಿಕುಲು ನನಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜ ನಾನು ಸಬ್ಸ್ಕ್ರೈಬ್ ಮಾತ್ರ ನಿಕುಲು ಮನ್ಪೊಡಿ. ಈ ಸತಿ ನಿಕುಲು ಸಬ್ಸ್ಕ್ರೈಬ್ ಮನ್ಪೊಡು, ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೊಡು. ಆಯ್ ಬೊಕ್ಕ ಕಮೆಂಟ್ಸ್ ಮಲ್ತ ಪನೊಡು, ಎನ್ನ ವಿಡಿಯೋ ಮಾತ ನಿಕ್ಲೆಗ್ ಇಷ್ಟ ಆಪುಂಡ ಆತ್ತಂಡ ಅಂಚ ದಾದಾನ್ಲ ಇತ್ತುಂಡ ಕಮೆಂಟ್ಸ್ ಮಲ್ತ ಪಂಡ. ಓಕೆ, ಸೊ ನಾನು ಎಂಗ್ಲಡೆ ಪೋದು ನಿಕ್ಲೆಗ್ ಅಲ್ಪ ಏರ್ ಮಾತುಲ್ಲೇರ್ ಅಕ್ಕನೊಡೆ ನಿಕ್ಲೆಗ್ ತಿಕ್ಕುವೆ. ಸೊ ಎಸ್, ಸವಿತಕ್ಕನ ಗಾಡಿ ಕೊಂಡೊಪ್ಪುನಿ ಯಾನ್, ಯಾನ್ ಕೊಂಡೊಪ್ಪುನಿ. ಅಂಚ ತಿರೋಡು ನಮ್ಮ ಸೌಮ್ಯ ಕುಲ್ಲೊಂದುಲ್ಲೇರು. ಏಡುಂಡು, ಏಡು ಏಟಲ್ಲ ಏಡುಂಡು. ಫೈನಲಿ ನಮ್ಮ ಇತ್ತಿಯ ನಾಟಕಲ್ಲು ಗಾಡಿ ದೀಪುನಿ. ನಾಟಕಲ್ಲು ಉಂಟು ನಾ ಕ್ಲಾಸೆಗಳು ಒಂಜಿ ಗಂಟೆ ತುಂಬ ಕ್ಲಾಸೆಗಳು ಹಿಡಿತೆ. ನನ್ನಲ್ಲಿ ಅಸೆಗಳು ಹಿಡಿಯುವುದಿಲ್ಲ. ತೂಕ ಅಸೆಗಳು ದೇಪ ಇಂಚು ಬರ್ತದೆ. ತೂಕ ಪೋಯಿನ ನಾಟಕಲ್ಲು ನಮ್ಮ ಗಾಡಿ ಉಂಡು. ನಾನು ಏಕಲ ಗಾಡಿ ಮೂಲೆ ದೀಪುನಿ. ಆಯ್ತು, ಬೇಜಾರು ಆಪುಜಿ. ನೆರಳು ಹಿಡ್ದಿ ಒಂದಿಲ್ಲ, ನೆರಳು ಹಿಡ್ದೀಪುನಿ. ಎಂಕುಲು ಮೇರು ಮೇರೆ ಯಾಲೆ ತಂದತ್ತೀನಿ. ಏತ್ ಏತ್ ಕೇರ್ಫುಲ್ ಆದ್ಲೆ ತಂದ ಸೊಮೆ ಕೇರ್ ಪನ್ನೋಡು. ಯಾನ್ ಸರಿಲ್ಲ ತಂದತ್ತ ಮಾತ್ರ. ಬತ್ತ ಬತ್ತ ನಾಟಕಲ್ಡುಲ್ಲ ಎಂಕ್ ನಾಟಕಲ್ದ ಉಲಾಯ್ಡ್ ಅದ್ ನಾಡ್ತಂದಪ್ಪ ಎಂಕಲ್ ಎಂಕಲ್ ಮಾ ಹೆಚ್ಚಿನ ಟೈಮ್ ಹೆಚ್ಚಿನ ಟೈಮ್ ಸೇಮ್. ಅಂದ ಅಂದ್ ಅಕಲ ಅಸೆಗಳು ಇಡುಲ್ಲೇರಿಗೆ ಎತ್ತು ಜೀರ್ಣನಲ್ಲ ಅವರ ಆ ರೋಲ್ ಪಂಡಲ ತಿಕ್ಕುವೇರು. ಅದೇ ಈ ರೋಲ್ ಪಂಡ ತಿಕ್ಕೋರತೆ. ಯಾರೈಟ್ ಬರೋಡ. ಇದು ಬೀಚಿಗೆ போகணும்ல, ಬೀಚಿಗೆ போகணும். ಎಂಕೆಲ್ಲ ಮೆಂಟ್ಲೊಟ್ಟಿಗೆ ಪೋಂದಿಲ್ಲ ಮೊಕ್ಕಲೊಟ್ಟಿಗೆ. ಇದು ಬೀಚಿಗೆ ಹೋಗು, ಬೀಚಿಗೆ, ಬೀಚಿಗೆ ಹೋಗನಿ. ಬೇರೆ ಫಸ್ಟ್ ಬಂದಾಗ ಯಾನ್ ಬೇರೆ ಎಂಕ್ಲೆಗ್ ಫ್ರ್ಯಾಂಕ್ ಮನ್ಪುನಿ ಇನ್ನಂತೆ. ಆಗ ನಿಜ ಬೀಚಿಗೆ ಹೋಗಿ ಬೀಚಿಗೆ ಹೋಗ್ನ ಇದೆ. ಕೊರ್ನಿ. ಮಾತೆರೆನ ಲೆಪ್ಪನ್ ಬರ್ತೀನಿ ಆನೆ ಮತ್ತೆ ಕಿಕ್ಕಿ ನಾನು ಆನೆ ಲೆಪ್ಪ ಬೈದೆ ಮಾತೆರೆನ ಒತ್ತಾಯ ಪೂರ್ವಕ ನದಿಗೆ ಮಾತೆಲ್ಲ ಖುಷಿ ಬೈದೆ. ಅಬ್ಬಾ, ಎಂಚಿ ಪಾತೆರ ಮಾರೆ, ಪಾತೆರಾಗ ಸೋಪ್ ಬೋರ್ಡ್ ಮಾತೆಲ್ಲ ಅಲ್ಲ. ಎಟ್ಟ ಕನ್ನಡ ಪಾತಿರ್ ಬೇರೆ ಮತ್ತೆ ಎಂಗ್ಲ ಬಾಬಿ ಫೋಟೋಗ್ರಾಫರ್ ಆವೆ ಮುಗ್ದು ಎಂಗ್ಲ ಫ್ಯಾಮಿಲಿ. ಮಲ್ಲ ಡೈನೋಸರ್ ಉಂಟು. ಫೈನಲಿ ಬೀಚ್ ಬಲ್ಲ, ಬೀಚ್ ನಿಂಚಿ ಲೈಟ್ ಲೈಟ್ ಬೀಚ್ ಅಪ್ಪೆ ಆನೆ ಇರೇ ಒಂದು ತೋ ಜಾಗ ಅಂದ್ ಮಾತಾರಲ್ಲ ಮಾತಾರಲ್ಲ ಅವ್ರವ್ರ ಕೂಲಿ ಮಾತಾರಲ್ಲ ತುಲೆ ಅಲ್ಲಿ ಬಲೆ. ನಾನು ಯೂಟ್ಯೂಬ್ ಮಾಡು ಅಲ್ಲ ಇರ್ ಲೈಟ್ ತೋಜ. ಇದು ಮಕ್ಕಳಲ್ಲೇ ಹಾಯ್ ಮಂತಲೆ ಮಾತಾರ. ನನ್ನೆ ದೆರ್ಪುದೆರತೆ ದೆರ್ಪುನ ವೀಡಿಯೋ ಉಂಡು ತೂಲ ಕಣ್ಣು ಮತ್ತೆ ಕೆಂಪಾತು. ಅಳಬೇಡ ಅಳಬೇಡ ನನ್ನ ನಿನ್ನ ಮಕ್ಕಳು ಮಕ್ಕಳು ಅಂತಾರೆ. ಇರ್ತನ ಬೈದಿ ನಮ್ಮ ಬೀಚಿಗೆ. ಭಾರಿ ಜನ ಒಲ್ಲೇರಿ ನಿಮ್ಮ ಹತ್ರ ಅಕ್ಕ, ಮಸ್ತ್ ಜನ ಒಲ್ಲೆ. ಬಳ್ಳಕ್ ಹೋಗೋಣ ಬಲಿ ಬಲ ಬಲ. ನಮ್ಮ ಆಡೆ ಬೈ ಓ ನೀರು ಬತ್ತು ನಾನು ಮಿಸ್ ಮಂತ ಮಿಸ್ ಮಂತ ಒಲ್ಲಿ ಮಸ್ತ್ ಜನ ಒಲ್ಲೇರು. ಇನಿ ಚರ್ಮುರಿ ಮಾತ ಬೈದಿನಿ ಚರ್ಮ. ಯಾ ಬ್ಲಾಗ್ ಮಾಡ್ತಂದಲ್ಲ ರತ್ತ ಮಕ್ಕಳ ವಿಡಿಯೋ ಶೂಟ್ ಮಾಡ್ತಂದಲ್ಲ. ನಾನು ಹೆಂಗ್ ಗೊತ್ತಾ ಒಂದು ದಾದ. ಬತ್ತು ಬತ್ತು. ಎಂಕಲ್ ಎಂಕಲ್ ದಾದ ಯೋಚನೆ ಮಾಡ್ತಂದಲ್ಲ ಪಂಡ ಇತ್ತೆ ಮೂಲು ಬೊಚ್ಚಿ ಅಂಚಿ ಸೈಡ್ ಪೋತಲ್ಲ. ಅಂಚಿ ಸೈಡ್ ಮೂಲು ಮಸ್ತ್ ಜನ ಒಲ್ಲೆ ಅಂದಕ್ಕೆ ಪೋತು. ಈ ಸಣ್ಣ ಆತ ಅಂಚ ಮಸ್ತ್ ಜನ ಒಲ್ಲೆ. ಇದಿನ ಜನ ಜನ ಲಾಸ್ಟ್ ಟೈಮ್ ನಮ್ಮ ಏರ್ಲ ಇದ್ದ. ವಿಡಿಯೋ ಕಟ್ಟಾಂడి ಪಲ್ಲ, ವಿಡಿಯೋ ಕಟ್ಟಾಂడి. ಪೂಜಾ ವಿಡಿಯೋ ಕಟ್ಟಾಂಡಿ ರೀಡ್ ದಾಯಿನಿತ್ತೆ. ವೀಡ್ ಆ ಒಂದೇ ಆತು ಪಾತೆ. ಆನ್ ಪತ್ತನು. ವಿಡಿಯೋ ವಿಡಿಯೋ ಅನ್ಪೇರೆ ನಿನ್ನೆ. ಪೂಜೆನ ಮರ್ಯಾದೆ ನನ್ನತ್ತ ಮೆರ್ನಾವೆ ಮರ್ಯಾದೆ ಅರೆಗಲ್ಪ ನೆರುಂದಿಲ್ಲ. ಇಂಗ್ಲೇಜ್ ಏನ್ ಪನ್ಪನ್ ಇಕ್ಲೆ ದಾದ ಗೊತ್ತಾ? ಮೂಲು ಇತ್ತ ಕಡಲಿಗೆ ಜಪ್ಪೆ ರಿಜ್ಜಿಗೆ ದಾಯಿಗೆ ಪಂಡ ಹೈ ಅಲರ್ಟ್ ಕೊಡ್ತಿರಿಗೆ. ಮೂಜಿ ದಿನ ಜಾಸ್ತಿ ದಾದನ ಉಂಡಿಗೆ ಅಂಚು ನೀರು ಬೇಗ ನಮ್ಮನ್ನು ಒಯ್ಪುಂಡಿಗೆ. ಆಯ್ತು, ನಮ್ಮ ಒಂದು ಭತ್ತ ಅಡಿಗೆ ಪೋಂದಿಲ್ಲ. ಎನ್ನ ಒಂಜೇ ಚಪ್ಪಲು ಪುನಿ, ಎನ್ನ ಒಂಜೇ ಚಪ್ಪಲು ಪುನಿ, ಒಂದು ಚಪ್ಪಲು ಆಡ್ಕೊಂಡು ಕೇಳಾವೆ ಬಲೆ. ಖುಷಿ ಆಪು ನಿಕ್ಕಲ ಬಲೆ ಬೀಚ್ ಬರ್. ಒಂದು ಚಪ್ಪಲ್ ಕೊಡ್ಲೆ ಎಷ್ಟು ನಮ್ದು. ಜೋರ್ ಬನ್ನಿ, ಜೋರ್ ಬನ್ನಿ. ಎನ್ನ ವಿಡಿಯೋಗ್ರಾಫರ್ಗೆ ಒಂಚೂರು ಜಾಸ್ತಿ ಪೇ ಅಂತಂದಿಲ್ಲ ಈ ಸತಿ. ಅಂಚ ಚೂರು ಕರೆಕ್ಟ್. ಇಂದು ಯಾರು ಸರಿಯ ಸರಿಯ ಬಂತೆ. ಓಲೇರು ಏತ್ ಜನ ಒಲ್ಲೇರು ಇನಿ. ಆಯ್ ಮಲ್ಲೆಗೆ ಕೈ ಪಡ್ವೆ. ಯಾನ್ ಚಿನ್ನಗೋಸ್ಕರ ಯಾನ್ ಗಾಳಿಪಟ ಮಿತ್ರ ಒಂದ್ ಎತ್ಕೋರ್ನಿ. ರಾವ್ ಒಂದತ್ತು ಅಲ್ಪ ಇತ್ತಿನ. ಯಾರಿಗೆ ಎತ್ಕೋರ್ನಿ? ಇಂದ ಸೈಡ್ ಇಂದ ಆನ ಕೈಟ್ ಕೊರ್ಲೆ. ಅಯ್ಯಪ್ಪ, ಗಾಳಿ ಫೋನ್ ಉಂಟು ತುಲೆ. ಅಲ್ಲ ಇಲ್ಲ ಪೋ ಏ. ಗೆಡ್ಡೆ ಬಿಡ್ತಾರೆ ಗಾಳಿ. ಆರ್ ಗಾಳಿ. ಬಲ್ಲ ಬಿಡು, ಬಲ್ಲ ಬಿಡು, ಬಲ್ಲ ಮಿತ್ತು ಮಾಡು, ಮಿತ್ತು ಮಾಡು ಬಲ್ಲ. ಅವ್ ಜೈತನು ಬಾಬಾ. ನೀರ್ಲೆ. ಬರ್ತಲೆ. ಯಾನ್ ಬೈ. ಪಾನಿಪುರಿ ಟೈಮ್ ತುಕ ಪಾನಿಪುರಿ ತೋಜಲ್ಲಂದು. ಒಂಜೆ ಒಂಜೆ ನಾಲ್. ಬೇರೆ ಗೆಂತು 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 ಬಂದು. 12 12 ಪಾನಿಪುರಿ, 12 ಪ್ಲೇಟ್. 12 ಪ್ಲೇಟ್ ಒಂಜೊಂಜಿ ಪರ್ದು. ಮುನ್ನ ಕಾಸು ಕೊರಿಯನಾಗೆ. ಹಾ ಅಡ್ಡಿ. ಡೈನ್ ಆರ್ದಲ್ಲಿ ಮಲ್ಲ ತಿಂಡಿ ಪೋತಿ. ಮಚ್ಚ ತೂಲ ಮಚ್ಚ ತಿನ್ಕುಂದುಲ ನಿಂಗುಂದುಲ. ಪುನೀತ್ ಪೇಷಂಟ್ ಅದು ಬಂಗಾಡದ. ಕುಕ್ಕುದ ನಂದಲ್ಲ ನಿಸ್ಮಿತ. ಬೊರ್ಚೆ ಮೂಜಿದೆ ತನಕ ಟೇಸ್ಟ್ ಮಂತಂದುಲ್ಲೇರು ಸೌಮ್ಯಕ್ಕ. ಸೆಕೆಂಡ್ ಸೆಕೆಂಡ್ ಕುಕ್ಕು ಈ ಕಡೆ ಚೂರು ಕಮ್ಮಿ ಜನ ಇತ್ತು, ಫುಲ್ ಜನ. ನಮ್ಮ ಚಾವು ಹ್ಯಾಂಗಲ್ ಬರ್ತಾರದ ಕುಕ್ಕದಿರೋದಿಲ್ಲ ಇತ್ತು ತುಲೆ ಎಷ್ಟು ಜನ ಎಲ್ಲ ಇರ್ತದೆ. ಕಮ್ಮಿ ಇತ್ತು, ಮಸ್ತ್ ಜನ ಹಾಕ್ಯಾರ. ನನ್ನ ಟೈಮ್ ಬೋಯ್ಲಕ್ಕ ನನ್ನ ಜಿಂಜ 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 ಅಂತ ಹೋಗ್ತಾರೆ. ನಾನು ಪೋಪಡಿ ಕುಕ್ಕು ತಿಂದು ಪೋಪಡಿ. ಅಣ್ಣ ದಾದ ಚಾ ಪರ್ಪುಣ. ಪಾನಿಪುರಿ ಸೂಪರ್ ಇತ್ತು. ಬಿಸಿಲು ಮತ್ತೆ ಆನೆ ಕೊರಡು ಪತ್ತು ಜನದಕ್ಕೆ. ಚರ್ಮುರಿ ಪಲ್ಯ ಎಂಚುಂಡು ಒಂದು ತಿಂದದು. ಚರ್ಮುರಿ ಮಸ್ತ್ ತಿಂತಿದ್ದಿ ಅಲ್ಲ, ತೂದೆ ಬಂದೆ ಸೋಕುಂಡು. ಆ ರಿವ್ಯೂ ಮಂತೊಂದುಲ್ಲೇರು ನಿಶ್ಮಿತಕ್ಕ ಕುಕ್ಕುಮುರಿ ಒಂದುಲ್ಲೇರಿ ಓಲ್ಲೇರಿಯಾ. ತುಯ್ಯರ ಮಾತ್ರ ಇಷ್ಟ ಪುರಲ್ಲ ಆನ ತಿನ್ಪ್ಲೇಟ್ ಒಂಜ ನಂಬರ್ ಅಂಟ ಸ್ವಲ್ಪ ಎನ್ನ ಪೂರ ಕಂಡು ತಿಂದಲ್ಲ ಅಲ್ಲ. ತನಿಷ್ ಬಲ್ಲ. ಅದೇ ಇತ್ತ ನೆಕ್ಸ್ಟ್ ನಮ್ಮ ಸೋಡ ಸರ್ಬತ್ ಗೊತ್ತಾ? ಜ್ಯೂಸ್ ಉಂಡು. ಫೇವರೇಟ್ ಫ್ಲೇವರ್. ಫಸ್ಟ್ ಹೋದು ದತ್ತನು ನೀ ಜಲ್ ಜಕ್ಕಂದೆ ತಂದು. ಜಿಂಜರ್ ಏರೆ, ಜಿಂಜರ್ ಏರೆ. ಲೈಮ್ ಸೋಡಾ. ಎಂಗ ಜಲ್ದಿ. ಮಸ್ತ್ ಫ್ಲೇವರ್ ಉಂಡು, ಜಿಂಜರ್ ಉಂಡು, ಚಾಟ್ ಮಸಾಲ ಉಂಡು, ಪೆಪ್ಪರ್ ಉಂಡು. ಲೈಮ್ ಸೋಡ ದಾಯ ಪಂಡ ಜೀರ್ಣ ತಿಂದೆ. ಬೊಕ್ಕೊಂದು ಮಸ್ತ್ ಟೇಸ್ಟ್ ಉಂಡು. ಐತೆ ಅಂದ್ರೆ ಆತೆ ಯಾನ್ ಮುಗಿಸ್ದೆ. ಚಾನಲ್ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ಓಕೆ, ಎಲ್ಲ ಮದಿಮೆದ ವಿಡಿಯೋ ಮಾಡುವ ಲೈನ್ ತೂದು ಎಂಜಾಯ್ ಮಲ್ಪೆ ನಿಕ್ಕಲು. ಯಾನ್ ಮಸ್ತ್ ಶೋಕ್. ಸೇರ್ತಾರೆ. ಇಡೀ ಈ ವಿಡಿಯೋನ ರನ್ ಮಾಡ್ತಂದಿಲ್ಲ. ಈ ವಿಡಿಯೋ ನಿಮ್ಗೆ ಇಷ್ಟ ಆಗಿತ್ತು, ವಿಡಿಯೋ ಇಷ್ಟ ಆಗಿತ್ತಂಡ ವಿಡಿಯೋ ಲೈಕ್ ಮಾಡ್ಕೊಡು. ಅಂಚೆ